ಕುಂಪಲ ಶ್ರೀ ಆದಿಶಕ್ತಿ ದೇವಸ್ಥಾನ ಚಾಮುಂಡಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಈ ಒಂಜಿ ಶುಭ ಸಂದರ್ಭಡ್ ಕುಂಪಲದ ಬಾಗಡ್ದು ಮಾತ ಸಂಘ ಸಂಸ್ಥೆದ ನೇತೃತ್ವಡ್ ಇನಿ ಹೊರೆ ಕಾಣಿಕೆ ಕೊನಪು ನಂಚಿನ ಬಾರಿ ಅಭೂತಪೂರ್ವ ನಂಚಿನ ಒಂಜಿ ದಿನ. ನಂಗೆ ಮಾತೆರೆಲ್ಲ ಗೊತ್ತನು ಕುಂಪಲದ ಆದಿಶಕ್ತಿ ದೇವಸ್ಥಾನ ಬಾರಿ ಪಿರಾಕದ ದೇವಸ್ಥಾನ. ನಮ್ಮ ಮಾತೆರ್ಲ ನಿತ್ಯ ನಿರಂತರ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ದೇವಸ್ಥಾನ. ಇನ್ನಿತ ದಿನಟ್ಟು ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ಐತೊಟ್ಟಿಗೆ ಮಾತೆರ್ಲ ಭಕ್ತಿ ಪ್ರಧಾನವಾದ ಐತೊಟ್ಟಿಗೆ ಉಪ್ಪುನ ನಮ್ಮ ಮಾತೆರ್ಲ ಕರ್ತವ್ಯ. ಈಗಿನಲ್ಲೆಡೆ ಬಾಲಕೃಷ್ಣ ಮಂದಿರ, ಮೂರು ಕಟ್ಟ ಮಿತ್ರ ಮಂಡಳಿ, ಜೈ ಭಾರತ್ ಫ್ರೆಂಡ್ ಸರ್ಕಲ್, ಅಂಚನೆ ಅಮೃತನಗರ ಸೇವಾ ಸಮಿತಿ, ಛತ್ರಪತಿ ಶಿವಾಜಿ ಫ್ರೆಂಡ್ ಸರ್ಕಲ್, ಓಂ ಫ್ರೆಂಡ್ಸ್, ಅಂಚನೆ ವಾಸುಕಿ ನಾಗಬ್ರಹ್ಮಸ್ಥಾನ, ಅಂಚನೆ ವಾಸುಕಿ ಫ್ರೆಂಡ್ಸ್, ಅಂಚನೆ ರಾಜರಾಜೇಶ್ವರಿ ದೇವಸ್ಥಾನ, ಆಸರೆ ಬಳಗ, ಅಂಚನೆ ನಿಸರ್ಗ ಲೇಔಟ್ ಇಂಚಿತ್ತಿನ ಪೂರ ಸಂಘ ಸಂಸ್ಥೆಯೆಲ್ಲ ಇಂಕು ಪೂರೆಲ್ಲ ಒಟ್ಟಾದ ನಮ್ಮ ಊರದ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಕ್ಕೆ ನಮ್ಮಡ್ದು ಆಪನಂಚಿನ ಕಿಂಚಿತ್ ಹೊರೆ ಕಾಣಿಕೆಯನ್ನು ಒಟ್ಟು ಸೇರ್ಪಾದು ಮಾತೆರ್ಲ ಬಾರಿ ಅತ್ಯಂತ ಪ್ರೀತಿ ಗೌಜಿಡ್ ಭಕ್ತಿಡ್ ಕೊನಪನಂಚಿನ ಒಂಜಿ ಕೆಲಸ ಇತ್ತೆ ಪ್ರಾರಂಭ ಆಪನು. ಇಂಚಿತ್ತಿನ ಸಂದರ್ಭಡ್ ನಮ್ಮ ದೇವಸ್ಥಾನದ ಆದಿಶಕ್ತಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಅತ್ಯಂತ ವಿಜೃಂಭಣೆಡ್ ಆವಡೆಂದು ನಮ್ಮ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ಊರ್ದ ಪರವೂರ್ದ ಮಾತ ಜನಕ್ಕುಲ್ಲ ಈ ನೆಟ್ಟು ಭಾಗವಹಿಸಿದ ಮುಖಾಂತರ ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ದೇವರನ ಪ್ರಸಾದಕ್ಕೆ ಮಾತೆರೆಲ್ಲ ಅನುಗ್ರಹ ಆವಡನ್ನು ಪನೊಂದು ಎಂಕ್ಲು ಕೊರ್ಪನಂಚಿನ ಕಿಂಚಿತ್ ಹೊರೆ ಕಾಣಿಕೆಲ ಆ ದೇವಸ್ಥಾನಕ್ಕೆ ಸಮರ್ಪಣೆ ಆಪನ ಮುಖಾಂತರ ದೇವರನ ಅನುಗ್ರಹ ಮಾತ ಇಡೀ ಊರ್ದಾಗಲೇ ಮಾತೆರೆಗಳ ತಿಕ್ಕಾಡನ್ನು ಈ ಸಂದರ್ಭಡ್ ದೇವರ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಮಾತೆರ್ಲ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಇನ್ನು ಹೊರೆ ಕಾಣಿಕೆನೆ ಮುಲ್ಪಡ್ದಿತ್ತೆ ಪಿದಾಡುವ ಅಂಚನೆ ಎಲ್ಲದ ದಿನ ಇಡೀ ದೇಶಡ್ ಅತ್ಯಂತ ಒಂಜಿ ಇಡೀ ವಿಶ್ವಡೆ ಅತನಾಡ ಹಿಂದೂ ಸಮಾಜಕ್ಕೆ ವಿಶೇಷವಾದ ಭಾರಿ ಅದ್ಭುತವಾಯಿನಂಚಿನ ದಿನ. ಒಂಜಿ 500 ವರ್ಷದ ದಿಂಚ ನಮ್ಮ ರಾಮ ಮಂದಿರದ ರಾಮೆ ಪುಟ್ಟುದನಂಚಿನ ಜಾಗಡ್ ನಮ್ಮ ರಾಮನ ಆ ಒಂಜಿ ಆದರ್ಶವಾಯಿನಂಚಿನ ಆ ಒಂಜಿ ರಾಜ್ಯಡ್ ಅಂಚಿತ್ತಿನ ಜಾಗಡ್ ರಾಮನ ಮಂದಿರ ಆವಡೊಂದು ಬಂತು ಒಂಜಿ ಆಸೆ. ಇಡೀ ಹಿಂದೂ ಸಮಾಜಕ್ಕೆ ಇಡೀ ವಿಶ್ವಡಿತ್ತಿನಂಚಿನ ಹಿಂದೂಲೆಗೆ ಮಾತೆರೆಗಳ ಒಂಜಿ ಭಕ್ತಿ ಪ್ರಧಾನವಾದ ಜಾಗಡ್ ದೇವಸ್ಥಾನ ಆವಡೊಂದು ನಮ್ಮ ಮಾತೆರೆಲ್ಲ ಸಂಕಲ್ಪ ಇತ್ತೇನೆ. ನಾನು ಈ ಸಂದರ್ಭದ ಉಲ್ಲೇಖ ಮಲ್ಪೊಡೆ ಹೆಚ್ಚು ಕಡಿಮೆ 3 ಲಕ್ಷದ ಜಾಸ್ತಿ ಜನಕ್ಕೂ ಈ ಒಂಜಿ ದೇವಸ್ಥಾನ ಆವಡೊಂದು ಪಂಪನ ಕಾರಣಕ್ಕೋಸ್ಕರ ಪ್ರಾಣತ್ಯಾಗ ಮಲ್ತದೆ. ಏತೋ ಕಷ್ಟ ನಷ್ಟಲೇನು ವ್ಯಥೆಲೇನು ಪೂರ ಅನುಭವಿಸಿದೆ. ಹೇಳಿದ ಪಕ್ಕ ಇನಿ ನರೇಂದ್ರ ಮೋದಿ ನಂಚಿನ ಒಂಜಿ ಸಮರ್ಥ ದೇಶದ ಪ್ರಧಾನಮಂತ್ರಿನ ನೇತೃತ್ವದ ಇನಿ ರಾಮ ಮಂದಿರದ ಎಲ್ಲದ ದಿನ ಪ್ರಾಣ ಪ್ರತಿಷ್ಠಾಪನ ಮುಖಾಂತರ ಇಡೀ ಜಗತ್ತಿಗೆ ಹೊಸ ಒಂಜಿ ಅಧ್ಯಾಯ ಪ್ರಾರಂಭ ನಂಚಿನ ಪರ್ವಕಾಲದ ನಮ್ಮ ಮಾತೆಲ್ಲ ಉಲ್ಲ ಈ ಒಂಜಿ ಹೊರೆ ಕಾಣಿಕೆ ಅತ್ಯಂತ ಯಶಸ್ವಿ ಆಡಂದು ದೇವರನ್ನ ಪ್ರಾರ್ಥನೆ ಮಾಡಿ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, बोलो भारत माता की, बोलो भारत माता की, सनातन हिंदू धर्म के ಗೋವಿಂದ. ಶ್ರೀ ಬಾಲಕೃಷ್ಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಗೋವಿಂದ. जय श्री राम, जय जय श्री राम, ಜೈ ಶ್ರೀರಾಮ್, ಜೈ ಜೈ ಶ್ರೀರಾಮ್, जय श्री राम, ಜೈ ಜೈ ಶ್ರೀರಾಮ್, जय श्री राम, ಜೈ ಜೈ ಶ್ರೀರಾಮ್, जय श्री राम. ಜೈ ಜೈ ಶ್ರೀರಾಮ್. ಕುಂಪಲ ಸೋಮನಾಥ ದೇವರನ್ನೇ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನೇ ನಂಬುದು. ಅಂಚನೆ ಕುಂಪಲ ಆದಿಶಕ್ತಿ ದೇವಸ್ಥಾನದ ಚಾಮುಂಡಿ ದೇವಸ್ಥಾನದ ಹೊರೆಕಾಣಿಕೆ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡೆ ಇನ್ನು ಹೊರೆಕಾಣಿಕೆ ಪಿದರ್ನಂಚಿನ ಸಂದರ್ಭ ಕುಂಪಲದ ಪುರಾಣ ಪ್ರಸಿದ್ಧವಾಯಿನಂಚಿನ ಎಂಕ್ಲು ಮಾತೆರ್ಲ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಆದಿಶಕ್ತಿ ದೇವರನ್ನ ಆ ಒಂಜಿ ಜೀರ್ಣೋದ್ಧಾರದ ಕಾರ್ಯ ಮುಗಿದು ಇನ್ನಿಡಿದ ಪಕ್ಕ ಬ್ರಹ್ಮಕಲಶೋತ್ಸವನಂಚಿನ ಸಂದರ್ಭಡೆ ಊರದ ಮಾತ ಸಂಘ ಸಂಸ್ಥೆಗಳು ಇನಿ ಹೊರೆ ಕಾಣಿಕೆ ಕೊರದು ದೇವರನ ಅನುಗ್ರಹಕ್ಕೆ ಪಾತ್ರರಾಪನಂಚಿನ ಸಂದರ್ಭಡೆ ನಮ್ಮ ಮಾತ ಊರದ ಬಾಲಕೃಷ್ಣ ಮಂದಿರ, ಬಾಲಕೃಷ್ಣ ಮಹಿಳಾ ಸೇವಾ ಸಮಿತಿ, ಮೂರು ಕಟ್ಟ ಮಿತ್ರ ಮಂಡಳಿ, ಓಂ ಫ್ರೆಂಡ್ಸ್, ವಾಸುಕಿ ನಾಗಬ್ರಹ್ಮಸ್ಥಾನ, ವಾಸುಕಿ ಫ್ರೆಂಡ್ಸ್, ರಾಜರಾಜೇಶ್ವರಿ ದೇವಸ್ಥಾನ,
ಜೈ ಭಾರತ್ ಫ್ರೆಂಡ್ ಸರ್ಕಲ್ ಮೂರುಘಟ್ಟ ಮಿತ್ರ ಮಂಡಳಿ ಅಂಚನೆ ಆಸರೆ ಬಳಗ ನಿಸರ್ಗ ಲೇಔಟ್ ಇಂಚಿತ್ತಿನ ಪೂರ ಸಂಘ ಸಂಸ್ಥೆದಕ್ಕುಲ್ಲ ಇನಿ ಈ ಬಾಗಡ್ದು ಎಡ್ಡ ರೀತಿಯ ಹೊರೆಕಾಣಿಕೆ ಇನಿ ಆದಿಶಕ್ತಿ ದೇವರಿಗೆ ಸಮರ್ಪಣೆ ಕಾಣಿಕೆ ಕೊನಪನ ಮುಖಾಂತರ ನಮ್ಮ ಮಾತೆಲ್ಲ ದೇವರನ್ನ ಅನುಗ್ರಹಕ್ಕೆ ಪಾತ್ರ ಆಡೋದು ನಮ್ಮ ವಿನಂತಿ ಮಲ್ತೊಂದು ದೇವರೇ ಇರೋರ ಸ್ವಾಮಿ ಸೋಮನಾಥ ದೇವರ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಅಂಚನೆ ಆದಿಶಕ್ತಿ ದೇವರ ಕೊಲ್ಲಿ ಚಾಮುಂಡಿ ದೇವರ ಮಾತ್ರ ನಮ್ಮ ಮಲ್ಪುನಂಚಿನ ಕಾರ್ಯಡೆ ನಮ್ಮ ಪ್ರಾರ್ಥನೆ ಮಾಡಿದ್ರೆ ನಾಲ್ಕು ವ್ಯತ್ಯಾಸ ಆದಿತ್ತು ನಮ್ಮನ್ನು ದೂರ ಮಾತು ಮಲ್ತದೆ ಎಂಕುಲಂತೂ ಭಕ್ತಿಪೂರ್ವಕವಾದ ದೇವರನ್ನ ಕೆಲಸದಲ್ಲಿ ಅನ್ನದೆ ಇದು ದಾಲ ಸಂಕಲ್ಪನೆ ಅತ್ಯಂತ ಮನಪೂರ್ವಕವಾದ ವೈಯಕ್ತಿಕವಾದ ಯಾನಲ್ಲ ಮನಪೂರ್ವಕವಾದ ದೇವರ ಭಕ್ತಿಪೂರ್ವಕವಾದ ಮುರನಿ ಪೋದು ಕೈ ಮುಗಿದು ಪೂರ ಬೈದೆ ಇನ್ನಿಲ್ಲ ಭಕ್ತಿಪೂರ್ವಕವಾದ ಬರೆಕಾಣಿಕೆಯನ್ನು ಮುನ್ಪಡಿಸಿ ಬಿದಾಡಂಚಿನ ಸಂದರ್ಭ ಭಾರಿ ಮನಪೂರ್ವಕವಾದ ದೇವರ ಯಾರು ಪ್ರಾರ್ಥನೆ ಮಾಡ್ತೀವಿ ಭಕ್ತಿ ಜೀವಂಜಿ ಹೊರೆಕಾಣಿಕೆಯನ್ನು ಮಲ್ಕೊಳ್ಳೋದು ಮಾತೆಲ್ಲ ಸಂಕಲ್ಪ ಮಾಡ್ತದೆ ಮಾತೆಲ್ಲ ಒಟ್ಟು ಬಿದಾಡೋದಿಲ್ಲ ಇಂಥದ್ದು ಹೆಂಚಿನ ತಪ್ಪಿದ್ದನ್ನೆಲ್ಲ ದೇವರ ಇಲ್ಲ ಈ ಒಂಜಿ ಕಿಂಚಿತ್ ಹೊರೆಕಾಣಿಕೆ ಸ್ವೀಕಾರ ಮಾಡ್ತದೆ ತುಂಬದ ದಿನಕ್ಕೆ ರಾಜರಾಜೇಶ್ವರಿ ದೇವಸ್ಥಾನ ಬರ್ತಾಯಿರೋಣ ಆ ದೇವಸ್ಥಾನದ ಕೆಲಸ ಎಲ್ಲ ನಂಗೆ ಮಾತೆರೆಗಳ ಪೂರ್ಣ ಮಲ್ಪಾರೆ ದೇವರು ಎತ್ತಾಡು ಅಧ್ಯಕ್ಷರು ಸತೀಶ್ ಉಳ್ಳೇ ಅಂಚನೆ ಐಕ್ಲ ನಂಗೆ ಪ್ರೋತ್ಸಾಹ ಕೊಟ್ಟು ನಂಚಿನ ಸೌಭಾಗ್ಯ ಹೊರಡು ಏತು ಧಾರ್ಮಿಕ ಕೆಲಸ ಮಾಡ್ಕೊಳ್ಳೋಲ್ಲ ನಮ್ಮ ಐಕ್ಯ ಸಿದ್ಧ ಭಾರಿ ಪೊರ್ಲು ನಡಪಾಡು ಅಂದ್ಕೊಂಡದ್ದು ಇನಿ ಸತೀಶ ಇನಿ ಮಾತೆಲ್ಲ ಪರವಾಗಿ ಈ ನಾರಾಯಣ ಉದ್ಘಾಟನೆ ಚಾಲನೆ ಕೊಟ್ಟು ನಂಚಿನ ಕೆಲಸ ಏರು ಮಲ್ಲ ಏತು ಜನ ಅಧ್ಯಕ್ಷ ಏರು ಮಲ್ಲ ಜನ ಇರ್ತದಲ್ಲ ಏನೆಲ್ಲ ಏತು ದಾರಿ ಎಡ್ಡೆ ಭಕ್ತಿ ಜನ ಇರ್ತಾರೆ ಅದೇ ಗಾಡಿಗೆ ನಮ್ಮ ಸುನೀಲ್ ಕುಮಾರ್ ಹೊರೆಕಾಣಿಕೆ